ಗುಡ್ ಈವ್ನಿಂಗ್, ನಮಸ್ಕಾರ ಮಾತರಿಗಳ. ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಫೈನಲಿ ಇನ್ನಿಲ್ಲ ಯಾನು ನಿಕಲಿದ್ದು ನೀದಾಯ್ ಬೊಕ್ಕನೆ ಬೈಯಡ್ ತಿಕ್ಕಿನಿ ಹಿಡಿದು ಮೆಂಗ್ ಕುಡ್ಸೋತಿಜ್ಜಾಂಡು ಮಧ್ಯಾಹ್ನ ಫ್ರೀ ಇತ್ತೆ. ಬಟ್ ಇನ್ನು ಬೈಂಡ್ ಪಾಡುನ ಕೆಲಸ ಇತ್ತನ ಅಂಚ ಬೈಂಡ್ ಪಾಡು ನೆಟ್ಟೆ ಬ್ಯುಸಿ ಆಗುತ್ತೆ ಬೊಕ್ಕದಾದೆ ಗೊತ್ತನೆ. ಫೈನಲಿ ಏತ ದಿನ ಬೊಕ್ಕ ಇನಿ ಎನ್ನ ಟ್ರೈಪಾಡ್ಗೆ ನಾನು ಕ್ಯಾಮರಾ ಫಿಕ್ಸ್ ಮಂತದ್ದು ಪಾತಿರೊಂದಿಲ್ಲ. ಈ ಟ್ರೈಪಾಡ್ದ ಮಿತ್ತೆಗೆ ನಂಬಿಕೆ ಇದೆ. ನಾನು ಟ್ರೈಪಾಡ್ಗೆ ತಿಕ್ಕದು ಪಾತೇನು ಏತಾ ಸಲ ಮೊಬೈಲ್ ತಿರ್ಸ್ಬೋದು ಎನ್ನ ಪರ ಮೊಬೈಲ್ ಒಂಜಾತು ಸಲ ತಿರ್ಸಬೂರ್ದು ಎಂಕ ಅಂಚ ಸ್ಕ್ರೀನ್ ಗಾರ್ಡ್ ಇತ್ತುಂಡಲ್ಲ ದಾದ ಇತ್ತುಂಡಲ್ಲ ಕ್ಯಾಮರಾ ಎತ್ತ ಆಗೋಣ ಮಿನಿ ಐಕೆ ಎಂಕ್ ನಂಬಿಕೆ ಇಜ್ಜ ಟ್ರೈಪಾಡ್ದ ಮಿತ್ತು ಐಗೋಸ್ಕರ ನಾನು ತಿಕ್ಕವನ್ನ ಇಜ್ಜಿನಿ. ಫೈನಲಿ ಒಂಜಿ ರಪಕ್ಕ ಪಿದಡ್ನಗನೆ ನಿಕಲ್ಡ ಪಾತೆರ್ಗ ಅಂಪಿಲಾಂಡು ಟ್ರೈಪಾಡ್ಲ ಮೂಲೆ ಬೂರ್ದಿತ್ತುಂಡು ಮೂಲ್ದು ಈದು ಫ್ಯಾನ್ ಮೂಲೆಡೆ ಸ್ಟೈಲ್ ಹಿಡ್ದು ಈದುಪ್ಪೆ ಟ್ರೈಪಾಡ್ ತಿಕ್ಕದು ಬಾರಿ ಮಲ್ಲ ಪಾತೆರ್ನ ಲೆಕ್ಕ. ಬಟ್ ಎಂಕ್ ಓಲೋಲು ಮೊಬೈಲ್ನ ದಿಯಾರ ಆಪುಂಡು ಅಲ್ಪ ಪೂರ ದೀದು ನಿಕಲ್ನಡ ಪಾತೆರ್ನು. ಬಟ್ ಇನಿ ಟ್ರೈಪಾಡ್ಗೆ ಒಂಚೂರು ಕೆಲಸ ಕೊಡ್ತೆ. ನಿನ್ನ ರಜೆ ಮುಗ್ಗಿನಿ ತನಿಷೆಗೆ ಎಂಚ ಶಾಲೆ ಸ್ಟಾರ್ಟ್ ಆಂಡು ಅಂಚ ನೆಕ್ಲ ಸ್ಟಾರ್ಟ್ ಆಂಡು ಕೆಲಸ ಸ್ಟಾರ್ಟ್ ಆಂಡು ರಜೆ ಇತ್ತಿನಂತೆ ಅಂಚ. ಸಪಾಲೆ ಏನಿತ್ತ ವೀಡಿಯೋನು ಶುರು ಮನ್ಪುಗ ನಮ್ಮ ಒಂದು 3-4 ಡೇಸ್ ದುಂಬು ಒಂದುವೇ ಡ್ರೆಸ್ ಪಾಡ್ದಿತ್ತೆ. ಅರ್ಧದ ಪಿರ ಮೇಲ್ಡ್ ಇತ್ತು ಪಿರ ಅವೇ ಡ್ರೆಸ್ ಪಾಡ್ದೆ. ಎಂಕ ಅಡಿಟಿತ್ತಿನ ಪೂರ ಹಂಗಿಲ್ಲ ಅಡಿಟ್ ಮೇಲ್ಡ್ ಇತ್ತಿನ ಪೂರ ರಿಪೀಟ್ ಟೆಲಿಕಾಸ್ಟೆಡ್ ಪಾಡೋದು ನಾನು. ಸೊ ಇನಿ ಓದಿನ ಕೋಣೆ ವೀಡಿಯೋ ಮಂತಿದೆ ಬೈಯಾಡು ಟ್ಯೂಸ್ಡೇ ಇನಿ ಬುಧವಾರ. ವೇಟ್ ಯಾನು ಇಂಚನ ರೂಮ್ ಉಡಲೇ ನಿಕಲೆಗೆ ನಾನು ಬ್ಯಾಂಗ್ಳೂರ್ ಕಂತಿನ ಶಾಪಿಂಗ್ ಡ್ರೆಸ್ ತೋಚ್ಪಾವೆ ಕವರ್ಡ್ ಅಂಚನೆದಿತ್ತೆ. ನಾನು ಓಪನ್ ಮಾಡ್ತೆ ಕಬಟ್ 1 ಮಿನಿಟ್. ಸಿ ಅಂಚನೆ ಕವರ್ಡೆದಿತ್ತೆ ಮಸ್ತ್ ಡ್ರೆಸ್ ತೆತ್ತೊಂದಿಚ್ಚೆ ಐಲ್ ಶೋ ಇಟ್. ಫ್ಯಾನ್ದ ಶಬ್ದ ಉಂಡು ಪ್ಲೀಸ್ ಅಡ್ಜಸ್ಟ್ ಮಂತೊಳ್ಳೆ. ದಿಸ್ ಇಸ್ ವೈಟ್ ಜೀನ್ಸ್ ಏನಡ ವೈಟ್ ಜೀನ್ಸ್ ಇತ್ತುಜಿ ಅಂಚಾದು ಹೈ ವೇಸ್ಟ್ ಜೀನ್ಸ್ ಬೊಕ್ಕ ಪೆನ್ಸಿಲ್ ಫಿಟ್ ಪೂರ ಫ್ಯಾಷನ್ ಪೋತುನದೆ ಅಗೆಲ ಫಿಟ್ಟಿಂಗ್ ಲೂಸ್ ಉಪ್ಪುನ ಒಂಚೂರು ಅಂಚಿನ ಒಂಜಿ ವೈಟ್ ಕಲರ್ದ ಜೀನ್ಸ್ ತೆತ್ತೊಂದೆ. ಜುಡಿಯೋಡು ತೆತ್ತೊಂದಿನ ದಾಯಪಣ ಮೂಲು ಟ್ಯಾಗ್ ಉಂಡು ಅಂಚಾದು ಯಾನು ಏತ್ ಕೊರಿಯೆ ಅಂದೆಲ್ಲ ಪನ್ಪೆನಿಕ್. 799 rupees ಉಲ್ಟಾ ಉಂಡು ತುಲೆ 799 rupees ಜುಡಿಯೋ ಶೋರೂಮ್ ಉಡ್ದಿತ್ತು ನೀನು ಅಂಚಿನ ವೈಟ್ ಕಲರ್ದ ಪ್ಯಾಂಟ್. ಓಕೆ ವೈಟ್ ಜೀನ್ಸ್ ಇತ್ತಿಜಿ ಏನಡ. ನೆಕ್ಸ್ಟ್ ಒಂದು ಅರ್ಜೆಂಟ್ ತೋರಿಸ್ಕೊಂಡುಲ್ಲೆ ಒಂದುಲ ಒಂಜಿ ಡ್ರೆಸ್ ಪಿಂಕ್ ಕಲರ್ದ ಜಸ್ಟ್ ಸಿಂಪಲ್ ಡ್ರೆಸ್. ನೆಟ್ಟು ಪಿರಾವ್ರದ್ದು ಜಿಪ್ ಉಂಡು ಮೊಲು ಬ್ಯಾಕ್ ಸೈಡ್ ತೊಚ್ಪಾವೆ. ವಾಲ್ಯೂಮ್ ಏತ್ ಕ್ಲಿಯರ್ ಉಂಡ ಇಜ್ಜ ಗೊತ್ತುಜಿ ಜಿಪ್ ಉಂಡು ಮೂಲು ಬೊಕ್ಕ ಒಂಜಿ ಥರ ಫ್ಲೇರ್ಸ್ ಇಂಚ ಪೂರ ಉಂಡು. ನೆತ್ತ ಹ್ಯಾಂಡ್ ಡ್ರೆಸ್ ಉಂಡು ಒಂಜಿ ಎನ್ನ ನೀ ಉಂಡತ್ತೆ ಮಂಡಿ ಹಿಡ್ದು ತಿರ್ತುಮುಟ ಬರ್ಪುಂಡು ಡ್ರೆಸ್. ಐದು ಮಂಡಿ ತೋಜುಂಡು ಐದು ಮಿತ್ತು ಪೂರ ಪಣ್ಣ ಆ್ಯನ್ ಪಾಡುಜಿ ಮಸ್ತ್ ಶಾರ್ಟ್ ಹಾಕೊಂಡು. ನೇಕ್ ಪ್ರೈಸ್ ಉಂಡು 1000 ತುಲೆ ಉಲ್ಟಾ ತೋಜುಂಡು ಮಾತ್ರ 1299 rupees ಒಂಜಿ ಡ್ರೆಸ್ ಪಿಂಕ್ ಕಲರ್ ಉಂಡು. ನಾನು ಪಾಡ್ನಾಗ ತೋಚ್ಪಾವೆ ಪಾಡ್ದಿತ್ತೆ ಸದ್ಯಕ್ಕೆ ತೋಚ್ಪಾವ್ಜಿ. ಓಕೆ ಇನ್ನೊಂಜಿ ಡ್ರೆಸ್ ಬೊಕ್ಕ ಒಂಜಿ ಟಾಪ್ ದೆತ್ತೊಂಡೆ ನೇತೌಲ ಒಂಜಿ ಸ್ಲಿಪ್ ಕೊಡ್ತೇರೆ ಪೆಟಿಕೋಟ್ದ ಲೆಕ್ಕ ಸ್ಕೈ ಬ್ಲೂದ ಅವನಂತೂ ಮಸ್ತ್ ಇಷ್ಟ ಆಣಿಂಕ್. ಇಂಚಿನ ಮೆಟೀರಿಯಲ್ ಯೂಶಲಿ ಮಸ್ತ್ ಜನ ದಿತ್ತದಿಪ್ಪೇರಿ ಟ್ರಾನ್ಸ್ಪರೆಂಟ್ ಆಯ್ನ ಜೀನ್ಸ್ ವೇರ್ ಮಲ್ಪುನಂಚಿನ ಟಾಪ್ ಉಂಡು ನೇತೋಲ ಒಂಜಿ ಸ್ಪೆಗೆಟಿ ಕೊಡ್ತೇರೆ ಫುಲ್ ಸ್ಕೈ ಬ್ಲೂ ಕಲರ್ದ. ನೇತಲ ಪ್ರೈಸ್ ಉಂಡು ಪಂದುಬಿಟ್ಟೆ 599 rupees ಮೂಲು ತೋಜುಂಡೆ ಉಲ್ಟಾ ಉಂಡು 599 rupees ದ ಸ್ಕೈ ಬ್ಲೂ ಕಲರ್ದ ಟಾಪ್ ನೆತ್ತೆ ಸ್ಪೆಗೆಟಿ ತೋಚ್ಪಾವ. ಅಲ್ಲೇ ಉಲಾಯ್ಡ್ ಒಂಜಿ ಸ್ಪೆಗೆಟಿ ಸ್ಕೈ ಬ್ಲೂ ಕಲರ್ದೆಲ್ಲ ಕೊಡ್ತೇವೆ. ಐ ಜಸ್ಟ್ ಲವ್ ದಿಸ್ ಒಂದು ಮಸ್ತ್ ಶೋಕ್ ತೋಜುಂಡು. ನೆಕ್ಸ್ಟ್ ಒನ್ ಐ ಜಸ್ಟ್ ಲವ್ ಫ್ಲೋರಲ್ ಅವೇನು ಫ್ಲೋರಲ್ದ ಒಂಜಿ ದಾಲ ತೂದುಗುಂಡ ಎನ್ನ ಮನಸ್ಸು ಫುಲ್ಲು ಹೊರ ತಾರೆ ಕಟ್ಟುವ ವೇಟ್ ಮಾಡ್ತೀವಿ. ಫ್ಲೋರಲ್ದ ದದಾಂಡಲ ತೂದುಗುಂಡ ಎನ್ನ ಮನಸ್ಸು ಅವಲೇ ತಿರ್ಗೊಂಡು ಐ ಲವ್ ಫ್ಲೋರಲ್ ಪ್ರಿಂಟ್. ಸೊ ಇತ್ತೆ ಒಂದು ಫ್ಲೋರಲ್ ಡಿಸೈನ್ ಉಂಟು. ಯು ವಾಂಟ್ ಸಿ ಇಟ್. ಅಲ್ಲೇ ಒಂದು ಎಲ್ಲ ಒಂಜಿ ಟಾಪ್ ಉಂಟು ಕ್ರಾಪ್ ಟಾಪ್ದ ಲೆಕ್ಕ. ನೆಕ್ ಬೋಡೋಣ ನಾನು ಇನ್ನೂ ಒಂದು ಟಾಪ್ ಪಾಡ್ದು ಒಂಡಲ್ಲ ಪ್ಲೇನ್ ಕಲರ್ ಸೀರೆ ತುಟ್ಟೋಲಿ ಓ ಕಲರ್ ಬ್ಲ್ಯಾಕ್ ತುಟ್ಟೋಲಿ ವೈಟ್ ಬೊಚ್ಚಿ ಅಂಚ ಪೂರ ತುಟ್ಟುಜಿ ಅನ್ ಪಂಡಿನ ಜಸ್ಟ್ ಐಡಿಯಾ ಕೊರ್ನಿ ಪಿರಾವ್ಡ್ ದಿಂಚ ಉಂಟು ಸ್ಟ್ರೆಚ್ ಹಾಕೊಂಡು ಒಂದಲ್ಲ ನೇಕೇತ್ ಕೊರಿಯನ್ ಓ ನೇತ ಪ್ರೈಸ್ ಟ್ಯಾಗ್ ಹೋಗಿದೆ. ನೆಕ್ಲ 599 ಅದನ್ನು ಕೊಡ್ತೆ ಈ ಟಾಪ್ಲ. ದಿಸ್ ಈಸ್ ಆಲ್ಸೋ ವೆರಿ ಲವ್ಲಿ ಆ್ಯಂಡ್ ಕ್ಯೂಟ್. ಏಪ ಪಾಡ್ವೆತು ಲ್ಯಾಪಾಗ ತೋಚ್ಪಾವೆ ಒಂದೊಂಜಿ ಬೊಕ್ಕ ಲಾಸ್ಟ್ ಒನ್ ಬೊಕ್ಕ ಒಂಜಿ ಕುರ್ತಾ
ಈತ್ ಖಾಲಿ ವೆಸ್ಟರ್ನ್ ಔಟ್ಫಿಟ್ ಡಿಫ್ರೆಂಟ್ ಬೋಡು ಒಂದು ಮಸ್ತ್ ನಾಡಿ ಏನ ಡಿಫ್ರೆಂಟ್ ಸಕ್ಸಸ್ ಆಯ್ಜೆ ಅವೆ ಸೊ ಅಂಚಾದ ಶಾರದ ಸ್ಕೂಲ್ ಓಕೆ ಸ್ಕೂಲ್ದ ಮೆಸೇಜ್ ಬರೋನುಂಡು ಸ್ಕೂಲ್ ರೀಓಪನ್ಸ್ ಅಂದು ಓಕೆ ಒಂದು ಒಂಜಿ ಟಾಪ್ ಕ್ಯಾನ್ ಯು ಸಿ ಕೈ ಪ್ಲೇನ್ ಕೈತ ತಿರ್ತ್ ಕಾರ್ನರ್ಡ್ ಇಂಚಿನ ಒಂಜಿ ಉಂಟು ದಾದ ಬಂದ್ಪೇರು ಮೇಕಾಲೆ ಇಂಚ ಉಂಟು ಲೈಕ್ ದಿಸ್ ನೇಕ್ ಏತ್ ಕೊರಿಯೆ ಪಣ್ಣ ನೇತಲ ಟ್ಯಾಗ್ ಉಂಡು ಐ ಟೆಲ್ ಯು 1499 rupees ಒಂದೊಂದು ಚೂರು ಲೂಸ್ ಉಂಡು ಒಂದು ಓ ಸೈಜ್ ದೆತ್ತೋನಿ ಗೊತ್ತು ಆ್ಯಂಡ್ ಸ್ಮಾಲ್ ಸೈಜ್ ದೆತ್ತೋನಿ ಎಕ್ಸ್ಟ್ರಾ ಸ್ಮಾಲ್ ಕೆಲವೊಂಜಿ ಏನು ಎಕ್ಸ್ಟ್ರಾ ಸ್ಮಾಲ್ ಆಪುನು ಇಂಕ್ ಕೆಲವೊಂಜಿ ಸ್ಮಾಲ್ ಆಪುನು ಕೆಲವೊಂಜಿ ಎಕ್ಸ್ಟ್ರಾ ಸ್ಮಾಲ್ ಟೈಟ್ ಆಪುನು ಕೆಲವೊಂಜಿ ಎಕ್ಸ್ಟ್ರಾ ಸ್ಮಾಲ್ ಪರ್ಫೆಕ್ಟ್ ಫಿಟ್ ಏನ ಆ್ಯಕ್ಚುಲಿ ಬಟ್ ಕೆಲವೊಂಜಿ ಟೈಟ್ ಆಪುನು ಒಂದಿತ್ತು ಸ್ಮಾಲ್ ಸೈಜ್ ದೆತ್ತೋನಿ ಒಂಚೂರು ಟಕ್ ಮಲ್ಪವ್ರು ನೇತ ಬೇಲೆ ಉಂಡು ಸೊ ದಿಸ್ ಇಸ್ ಮೈ ಟಾಪ್ ಒಂದು ಬ್ಯಾಂಗ್ಳೂರು ಯಾನ್ ಶಾಪಿಂಗ್ ಮಲ್ತಿದ್ದೀನಿ ಯಾನ್ ಏಪಲ್ ಅನಿಕಲಿಗೆ ತೊಚ್ಪಾವನೆ ಹೆಜ್ಜೆ ಶಾಪಿಂಗ್ ಮಲ್ತೆ ಬಂದ್ಪುಂಡು ಶಾಪಿಂಗ್ ಮಲ್ತಿದ್ದೀನೇನು ತೊಚ್ಪಾವನೆ ಹೆಜ್ಜೆ ಬೊಕ್ಕ ಒಂಜಿ ಕವರ್ ತನೀಶ್ನ ಕುಂಟೋಂಡು ಅದೆಲ್ಲ ಆತು ಇಂಟ್ರೆಸ್ಟಿಂಗ್ ಆದುಪ್ಪು ಜಾನ್ ಪಂತೆ ಐತೆ ಶಾಪಿಂಗ್ ಮಲ್ತೀನಿ ಏಪಂಡೆಲ್ಲ ತೊಚ್ಪಾವೆ ಅಂದ್ರೆ ಫೈನಲಿ ಈ ಸಲ ನೆನಪು ದೀದು ಎಂಚನ ರೂಮ್ ಉಡಿತೈತೆ ಸೊ ಅಂಚಾದು ತೊಚ್ಪಾಯಿ ಸೊ నేను ಪೂರ ದೆದ್ದಿಪೈತೆ ಕಬಟ್ ಓಪನ್ ಮಂತೆ ನಾ ಕಬಟದ ಪರಿಸ್ಥಿತಿ ನೀವು ತೂಯರಡ ಬಲ್ಪರ್ ಪಂಡ ಒಂಚೂರು ಬ್ಯಾಂಗ್ಳೂರ್ಗೆ ಓಪನ್ ಗಡಿ ಬಿಡಿಟ್ಟು ಎಂಕೋ ಡ್ರೆಸ್ ಬೋರ್ಡು ಪಿಕ್ ಮಲ್ತದ ಬ್ಯಾಗಿಗೆ ಜಿಂಜಾನಾಗ ಫುಲ್ ಚಲ್ಲಪಿಲ್ಲಿ ಆದಿತ್ತು ಬ್ಯಾಂಗ್ಳೂರ್ ಬತ್ತಿ ಬೊಕ್ಕ ಒಂಚೂರು ಹೆಲ್ತ್ ಅಪ್ಸೆಟ್ ಆಡು ಸೊ ಫೈನಲಿ ಏನ ಇಲ್ಲ ಅದ ಕುಂಟು ದೀಪೈತೆ ಅವು ಪೂರ ಆರ್ಗನೈಸ್ ಮಲ್ತಿದೀತೆ ಬಟ್ ದಿಸ್ ಪಾರ್ಟ್ ಇಸ್ ಕಂಪ್ಲೀಟ್ಲಿ ಲಗಾಡಿ ಪೋತು ನಾವಿನ್ನು ಸರಿದಿ ಓಡಿ ಇನಿ ಆ ಪೂಜಿ ನಾನು ಎಲ್ಲೇ ತನ್ನಿ ಶಾಲೆಗೆ ಹೋಗ್ಬೇಕು ಒಂಚೂರು ಫ್ರೀ ಇಪ್ಪೆ ಅಪ್ಪಾಗ ನೀಟದು ಏಪಣ್ಣಲ್ಲ ಎಲ್ಲೇ ಅಥವಾ ಎಲ್ಲೆಂಜಿದಲ್ಲ ಅವೇನು ಸೆಟ್ ಮನ್ಫೆ ಸದ್ಯ ಒಂಚು ರಡ್ಡು ಮೂಜಿ ಹಂಗೆ ಕವರ್ ದಿಪ್ಪುನಂಗೆ ಬೂರ್ದುಂಡು ಅನ್ಕಬಿಟ್ಟು ನೋಡ್ತಾರೆ ದೀಪೆ ಸೊ ಒಂದು ವಿಡಿಯೋ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಎನ್ನ ಶಾಪಿಂಗ್ ಮಲ್ತಿದ್ದೀನ ಬ್ಯಾಗ್ ಹಿಡಿತೀನ ಕವರ್ಡ್ ಅಂಚನೆ ದೀತೆ ಅನ್ನೋ ಒಂದು ಎತ್ತಲ ದೀತುಜಿ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಮಲ್ತೀನಿ ಅಂಚಿನ ವೀಡಿಯೋ ಆ್ಯಂಡ್ ವೀಡಿಯೋ ಆನ್ ಮಲ್ಪನಾಗಲ್ಲ ಹೆಂಗೆ ಐಡಿಯಾ ಆಯ್ತುಜಿ ನಾನೊಂದೇನು ಪೂರ ತೊಚ್ಪಾವೆ ಎಂದು ಸೊ ದ್ಯಾಟ್ಸ್ ಆಲ್ ಒಂದೇನು ಇಡೀಗೆ ಎಂಡ್ ಮಂತ್ ಫ್ಯಾನ್ ಪಿರ ನಿಕ್ಕಲಿಗೆ ಎಲ್ಲದೂ ಬ್ಲಾಗ್ ತಿಕ್ವೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಬ್ಲಾಗ್ ಓಕೆ ಇಷ್ಟ ಅಣ್ಣ ಪಲ್ಲೆ ನೀಟು ಓ ಡ್ರೆಸ್ ನಿಕ್ಕಲಿಗೆ ಇಷ್ಟ ಅಣ್ಣ ನಕ್ಕು ಓ ಇಷ್ಟ ಅನ್ನಂದು ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಬೊಕ್ಕ ಅಮ್ಮರ ಪಂದೆ ಏನ ವೀಡಿಯೋನ ಶೇರ್ ಮಾಡ್ಪಲೆ ಪ್ಲೀಸ್ ಯಾ ದಿಸ್ ಇಸ್ ಮೈ ರಿಕ್ವೆಸ್ಟ್ ಏನ ವೀಡಿಯೋನ ಶೇರ್ ಮಾಡ್ಪಲೆ ಮಾತಿರಗ್ಲ ಏನ ವೀಡಿಯೋ ತೂಯ್ಬೇಕ ಒಂಜಿ ಶೇರ್ ನಿಕ್ಕಲ ಫೇಸ್ಬುಕ್ ಕೂಡ ಅಥವಾ ನಿಕ್ಕಲಿಗೆ ಇರಾಂಡಲ ಗೊತ್ತು ಉಪ್ಪುನಾಗ ವ್ಲಾಗ್ಸ್ ಉಪ್ಪುನಕ್ಕಲೆ ಇರಾಂಡಲ ಗೊತ್ತಿತ್ತು ನಾ ಮಸ್ತ್ ತೂಪೇರ್ಕೆಲ್ಲ ಬೇರೆ ಅಕ್ಕಲಿಗೆ ಶೇರ್ ಮಾಡ್ತಿಬಿಡ್ಲೆ ಓಕೆನಾ ಲಾಟ್ಸ್ ಆಫ್ ಬ್ಲಾಗ್ ಬಾಯ್